ಹಲೋ ಮಾತ್ರೆಗಳು ನಮಸ್ಕಾರ ಇಂಚೊಲ್ಲಾರ್ ಪೂರಕಲ್ಲ ಇನ್ನೊಂಜಿ ಹೊಸತ್ ಟ್ರೈ ಮಂತೊಂದುಲ್ಲೆ ಲಾಗ್ ಮಲ್ಪೆರೆ ಶುರು ಮಲ್ಪುಗ ಅಂದ್ ಗೊತ್ತಿಜ್ಜಿ ಎಂಕ್ ಅವೇತ ಐಡಿಯಾಸ್ ಪೂರ ಆತೊಂದು ಜಿಜ್ಜಿ ಎಂಕ್ ಬಟ್ ನಿಕ್ಲು ಈ ಮೋನೇನು ಸಾಂಗ್ ಪನ್ಪಿನೆಟ್ ಪೂರ ತೂದುಪ್ಪಾರು ನಿಕ್ಲು ಮಸ್ತ್ ಸಪೋರ್ಟ್ ಮಂತಾರೆ ಸಾಂಗ್ ಮನ್ಪುನಗ ಪೂರ ಅವೇ ಸಪೋರ್ಟು ನನ್ನ ದುಂಬಗ್ ಯಾನ್ ಲಾಗ್ ಏತ್ ಮನ್ಪೆ ಗೊತ್ತಿಜ್ಜಿ ದಾದ ಕಂಟೆಂಟ್ ತಿಕ್ಕೊಂಡೊಂದೆಲ್ಲ ಗೊತ್ತಿಜ್ಜಿ ಬಟ್ ಟ್ರೈ ಮಲ್ಪೆ ದಾದಾಲ ಒಂಜಿ ಪೊಸತ್ತು ಬೋರ್ಡ್ ಪನ್ಪೆರ್ ಅದೇ ಜನಕುಲು ಅವೆಕ್ ಬೋಡದು ಪೊಸತ್ ಒಂಜಿ ಟ್ರೈ ಮಲ್ಪುಗ ಅಂದ್ ಆತೆ ಎಸ್ ನಿಕ್ಲು ಮಾತಿರ್ಲ ಯಾನ್ ಸಾಂಗ್ ಪನ್ಪಿನ ತೂದುಪ್ಪಾರು ನಿಕ್ಲೆಗ್ ಎನ್ನ ವಾಯ್ಸ್ ಓವಲ್ನ ಸಾಂಗ್ ಕೇನೋಡು ಪಂದಿತ್ತಂಡ ನಿಕ್ಲು ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮನ್ಪುಲೆ ಯಾನ್ ಅವೇನು ವ್ಲಾಗ್ ಡೇ ಪಂಡ್ರೆ ಟ್ರೈ ಮಲ್ಪೆ ಅಂಚನೆ ನಮ್ಮ ಬಿಗ್ ಬಾಸ್ ಒಂದುಂಡು ನಮ್ಮ ಊರ್ದಾರು ಧನರಾಜ್ ಆಚಾರ್ ಇತ್ತೇರು ಬಟ್ ಆರು ಎಲಿಮಿನೇಟ್ ಆತೇರು ಆರು ಅಲ್ಪ ಎಲಿಮಿನೇಟ್ ಆದ ಉಪ್ಪೇರು ಬಟ್ ಅಲ್ಪ ಸೋತುಲ್ನ ಎಂಕಲ ಮನಸ್ಸು ನಿಜವಾದ್ಲ ಗೆಂದಿದ್ದಾರೆ ಸರ್ ಈ ವಿಡಿಯೋ ಮೀನಿ ತೂಂದಿತ್ತನ we love you sir ಇರು ಒವೇ ರಿಯಾಲಿಟಿ ಶೋಗೆ ಪೋಲೆ ಖಂಡಿತವಾದ್ಲ ಎಂಕಲೊಂಜಿ ಸಪೋರ್ಟ್ ಉಪ್ಪುಂಡು ಅಂಚನೆ ಆರ್ನ ದೋಸ್ತ ಹನುಮಂತ ನಿಜವಾದ್ಲ ಆರ್ನ ಸಾಂಗ್ ಪೂರ ಮಸ್ತ್ ಇಷ್ಟ ಆಪುಂಡು ಆರು ಬಿಗ್ ಬಾಸ್ ಪನೊಂದು ಉಪ್ಪುನ ಒವೇ ಸಾಂಗ್ ಅವಡು ಆರ್ನ ವಾಯ್ಸೇ ಒಂಥರ ಯುನಿಕ್ ಆದುಂಡು ಅವಿಟ್ ರೀಸೆಂಟ್ ಆದ ಒಂಜಿ ಸಾಂಗ್ ಪಂಡೇರು ಬಡತನದ ಮನಿಯೊಳಗೆ ಬಂದು ಒಂಜಿ ರೆಡ್ ಲೈನ್ ಬೋರ್ಡ್ನ ಪನ್ಪೆ ನಿಕ್ಲೆಗೋಸ್ಕರ ಬಡತನದ ಮನೆಯೊಳಗ ಹೆಣ್ಣು ಹುಟ್ಟಬಾರದು ಬಡತನದ ಮನೆಯೊಳಗ ಹೆಣ್ಣು ಹುಟ್ಟಬಾರದು ಹಡೆದ ತಪ್ಪಿಗಾಗಿ ತಂದೆ ಹಡೆದ ತಪ್ಪಿಗಾಗಿ ತಾಯಿ ಕಣ್ಣೀರ ಸುರಿಸಬಾರದು ಬಡತನದ ಮನೆಯೊಳಗ ಹೆಣ್ಣು ಹುಟ್ಟಬಾರದು ಬಡತನದ ಮನೆಯೊಳಗ ಹೆಣ್ಣು ಹುಟ್ಟಬಾರದು ನಿಜವಾದ್ಲ ದುಂಬುದ ಸಾಂಗ್ ಜನಪದ ಸಾಂಗ್ ಪೂರ ಪಾಡೋಣ ಇಂಚಿನ ಒಂಜಿ ಅರ್ಥ ಉಂಡತೆ ನಿಜವಾದ ಕೇಂಡ ಅವೇತ ಒಂಜಿ ಅರ್ಥನೇ ಮಸ್ತ್ ಖುಷಿ ಆಪುಂಡು ಒಂಜಿ ಅಂಚಿನ ಸಾಂಗ್ ಕೇಂಡ್ರಲ್ಲ ಖುಷಿ ಆಪುಂಡು ನಿಜವಾದ್ಲ ಅರ್ಥಲ ಒಪ್ಪುಂಡು ಅವೇಕ್ ಒಂಜಿ ಬೊಕ್ಕ ಪಂಡ ನೆಕ್ಸ್ಟ್ ನಾನು ಲಾಗ್ ಮನ್ಪುಂಡು ದಾದ ಕಂಟೆಂಟ್ ಮನ್ಪೆ ದಾದ ವಿಷಯ ನಿಂಗೆ ಗೊತ್ತಿಜ್ಜಿ ಖಂಡಿತವಾದ್ಲ ನಿಕ್ಲು ಎಂಕ್ ಸಾಂಗ್ ಇಂಚ ಸಪೋರ್ಟ್ ಮಂತಾರ ಅವೇ ಸಪೋರ್ಟು ದುಂಬಗ್ಲು ಇಪ್ಪಡು ತೂಕ ಇನ್ನ ಪೂರ ಆಪುಂಡು thank you so much ತಿಕ್ಕಗ next date next vlogged.